ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂಡ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮಾಡಿ. ಹಲೋ ಏನು ಚಲೋರು ಮತ್ತೆಲ್ಲ ಇಂಕ್ಲನ ಕಾಂಡದ ಬ್ರೇಕ್ಫಾಸ್ಟ್ಗೆ ಫ್ರೆಂಚ್ ಟೋಸ್ಟ್ ಬಂದಿತ್ತೆ आता रेसिपी तर तो जावे निकलेगा खंयच्याने म्हणजे ब्लॉग्स सुरू मनपुगा अंदुल्लाय मन पोकरी म्हणजे पोसा जेसीबी ಗೊತ್ತಂತ तोजला जेसीबी तोजला ಇರ್ನ तोजला ವಾ ಏರ್ಕನೇನೆ ಪುಯಿರೆಗಿಂದು ಇತ್ತು ಶೋಕುಂಡು जेसीबी ದೊಲ ಚಿನ್ನ ಬಾಬಲ ಉಂಡು ಏರು ಅಂಕಲ ಜುಯ್ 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 ನೇ जेसीबी आणि कट म्हणते दादा पण रे गे आणा जेसीबी दे घेते कट मान पुन्हा ना हां कट म्हणतो हाड मन पडत येते म्हणजे निद्रा ಬರ್ಪುಜತೆ रे गे ನೀ ಬ್ರೇಕ್ಫಾಸ್ಟ್ಗೆ ಫ್ರೆಂಚ್ ಟೋಸ್ಟ್ ಮಲ್ಪುಗ ಬಂದ एक ದದ್ದ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಪಂಡ ಬ್ರೆಡ್ ಬಟರ್ ಒಂದು ಬೌಲ್ 1 ಕಪ್ ಮಿಲ್ಕ್ ಎಗ್ಗಿ and sugar. First की bowl ಗೆ 1 ಕಪ್ ಮಿಲ್ಕ್ ಪಾಡ್ದು egg sugar add ಮಾಡ್ತದ ಫುಲ್ ಶುಗರ್ ಫುಲ್ ಮೆಲ್ಟ್ ಆವಡ ಬೊಕ್ಕ ತೆತ್ತಿ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ಕೊಡು ಬೊಕ್ಕ ದೆನ್ನ ಬ್ರೆಡ್ ನೈಟ್ ಡಿಪ್ ಮಾಡ್ತದ ಬಟರ್ಡ ಒಂಚೂರು ಫ್ರೈದ ಲೆಕ್ಕ ಮಂತಣ ಫ್ರೆಂಚ್ ಟೋಸ್ಟ್ ರೆಡಿ ಆಪುಂಡು ತಲೆ ಇಂಚ ಮಿಕ್ಸ್ ಮಂತ ನೋಡು ಪೇರ್ ಶುಗರ್ ಮೆಲ್ಟ್ ಆಯ್ಬೊಕ್ಕ ತೆತ್ತಿ ಪಾಡ್ದು ಇಂಚ ಮಿಕ್ಸ್ ಮಂತಾನೆ ಮೂಲು ಕಾವೆಲಿಗೆ ಒಂಚೂರು ಬಟರ್ಲ ಎಣ್ಣೆಲ್ಲ ಪಾಡ್ಲೆ ಬಟರೆ ಖಾಲಿ ಪಾಡ್ಡ ಕರೆಂಟ್ ಉಂಡು ಇಂಚ ಅದು ಬಟರ್ಲ ಎಣ್ಣೆಲ್ಲ ಒಟ್ಟಿಗೆ ಪಾಡು ಒಂದು ಕಾಯ್ಬೊಕ್ಕ ಒಂದು ಮಿಕ್ಸಡ್ ಒಂದು ಬ್ರೆಡ್ಡಂದು ತಂದು ಡೈರೆಕ್ಟ್ ಅದಿಂಚ ಡಿಪ್ ಮಾಡ್ತೀವಕ್ಕ ಡೈರೆಕ್ಟ್ ಆದ ಒಲೆಗೆ ಪಾಡ್ಲ ತವಾಗ ಬಿಡಿ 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 ಸಿಮ್ಮಡೆ ಪಡ ಹೈಟ್ ದಿಯರ ಪೋಡ್ಚೆ ತುಲೆ ಫ್ರೆಂಚ್ ಟೋಸ್ಟ್ ರೆಡಿ ಆಂಡ್ ಮಸ್ತ್ ಟೇಸ್ಟಿ ಆಪುಂಡು ಯಾನ್ ಮೂಲು ಚೂರೆ ಬ್ರೆಡ್ ಮಂತೆ ಮಸ್ತ್ ಮನ್ಪುನಂಡ ಒಂಜಿ ಮೂಜಿ ತೆತ್ತಿದು ತಂದು ಮನ್ಪೋಡು ಎಂದೇ ಪ್ರೊಸೀಜರ್ ಮಸ್ತ್ ಟೇಸ್ಟಿ ಆಪುಂಡು ಸಾಸ್ ದೊಟ್ಟು ಪಾಡೊಂದು ತಿಂಡಲ ಎಷ್ಟು ಆಪುಂಡು ಜನ ಅಂಚನೆಲ್ಲ ತಿನ್ನೋಲಿ ಸಾಸ್ ದೊಟ್ಟು ಮಸ್ತ್ ಆಪುಂಡು ಟ್ರೈ ಮನ್ಪಿ ಮತ್ತೆಲ್ಲ ಇನಿ ಸಂಡೇ ಸ್ಪೆಷಲ್ ತಾತ ಇಜ್ಜಿ ಫಿಶ್ ಬಂಗಡ ಫ್ರೈ ಬೊಕ್ಕ ಕೊಳದ ತೋತೆ ಬೊಕ್ಕ ಸ್ವೀಟ್ ಪಂಪ್ಕಿನ್ದ ಸುಕ್ಕ ಆತೆ ದಾದಾಜಿ ಸಿಂಪಲ್ ವನಸ್ ಸಿಂಪಲ್ ವನಸ್ ಬಾಲೆದ ಆಂಡ ನಮನ ಆವಡಾತೆ ಅಂಚಾದ ಫಿಶ್ ಫ್ರೈ ಮತ್ತು ಬಾಂಗಡ ಫ್ರೈ ಒಂದು ಮಸಾಲ ಫ್ರೈ ಒಂಜಿ ರವಾ ಫ್ರೈ ಅವು ಒಂದುಂಡು ಟೈಮ್ ಇತ್ತೆ ರೆಡ್ ಆಂಡ್ ಲೇಟ್ ಆಂಡ್ ಪೋಕ್ರೆ ಚೂರು ವನಸ್ ಮಂತನ ನಾಟಕ ಮಂತು ಕುಲ್ಲಿ ಅಂಚಾದಿ ಅನ್ನ ಬೇಲೆ ಪೂರ ಲೇಟ್ ಆಂಡ್ ಒಂದೊಂದು ಫ್ರೈ ಆಗ್ಬೇಕ ವನಸ್ ಮನ್ಪುನ್ ಸಂಡೆ ದಾದ ಇಜ್ಜಿ ಪೂವಡ್ ನಮ್ಮ ದಾದ ಬಯ್ಯದು ಬಂದು ಇಂಚಣ್ಣಪ್ಪ ಹಾಂ ದಾದ ಇಸ್ಕೊಂಡಿ ಸ್ಟ್ರಾಬೆರಿ ಹಚ್ಕೊಂಡು ಇರಿಗೆ ಇಷ್ಟನಾ ಇರ್ಬೇಕ ಥ್ಯಾಂಕ್ ಯು ಪಂಡಿಚರು ಹಾಂ ಥ್ಯಾಂಕ್ ಯು ಮಮ್ಮ ಮಂತೇಚರು ಓಕೆ ಪುರದಕ್ಕೆ ರಜ್ ತುಲೆ ಇದು ಚಿಕ್ಕದು ಕೊಕ್ಕೋ ಹಾಂ ಅಂದಾ ಓಹೋ ಅಂದಾ ಓ ಇರು ವಾಚ್ಮ್ಯಾನ್ ಕೆಲಸ ಮನ್ಪೇವೆ ಹಾಂ ತೂಂದಿ ಪಡು ಏರು ಕೊನಪೇರು ಏರು ಕೈತಲ್ ಬರ್ಪೇರು ಪಂದ ಓಕೆ ಹಾಂ ಯಾ ಮೂಲೆ ವಾಚ್ಮ್ಯಾನ್ ಕೆಲಸ
ಅಪ್ಪ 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 ನುಂಪೋಯ್ರಜ್ಜಿ ಅಪ್ಪ Babu కూర్చులే కూర్చోవాలా కూర్చోప్పో ತೊಲೆ ಇಲ್ಲೆಲ್ಲಿ ಕ್ರಾಬ್ ಇತ್ತಲ್ಲಪ್ಪ ಆಯ್ತಾ ಇಲ್ಲ ಪೂರ ಎಂಕಲು ಚೂಚೂರು ಕೈತಲ್ ಬತ್ತಿ ಕೂಡ ತುಲೆ ಹಾಕ್ಬೋದು ತೆಗೆದು ಗಂಚಾದ ಕರೆಕ್ಟ್ ವಿಡಿಯೋಲ ಮನ್ಪುರ ತಿಕ್ಕಿಜು ನಾನು ಕೈತಲ್ ಬತ್ತಿ ಕೂಡಲೇ ಪಾರ ಕೋಲ್ತುಲ ಚಿಕ್ಕೋಣ ತುಲೆ ಹಾಕ್ಬೋದು ಫುಲ್ ಉಂಟು ಇಲ್ಲೆಲ್ಲೇ ಅವೇ ಮೋಸ್ಟ್ಲಿ ಮಲ್ಲ ಕ್ರಾಬ್ ಹಾಕಿಲ್ಲ ಅದು ಗೊತ್ತಿಲ್ಲ ಸರ್ ಆಂಡೆಂಕ್ಲನ ಬೀಚ್ ಸಫಾರಿ ನಾನು ಇಲ್ಲಾಗ್ತಿದ್ದಾಡಿಯ ನಮ್ಮನ ಪೋಖರಿಗೆ ಇಷ್ಟ ಹೆಚ್ಚಿಗೆ ಹೋಗ್ಯಾರ ರೇಪಲ್ ಅಂಚಿಗೆ ಬಂದಾಗ ಫುಲ್ ಫಾಸ್ಟ್ ಕೊನೆಗಿಂಚನ ತೆರ್ತೋರ್ಬೇಕು ಕೇನು ನಿನ್ನೆ ಹೆಚ್ಚು ಹೆಚ್ಚು ಹೋಗ್ತಿದ್ದಾಡ್ರ ಏರ್ ಬೈದಾರಂದು ಏರು